ಹಾಯ್ ಮತ್ತೆ ಲಂಚ್ ಎಲ್ಲರೂ ಎಂಗ್ಲು ಬಯ್ಯಾನಗ ಸಂಡೇ ತಿರ್ಗರೆ ಪೋಪಂಜಿ ರೌಂಡ್ ಹಾಕರೆ ಒಳಗ ಆಂಡಲ ಪೋಪ ಅಂಚ ಪಿದಡ್ದ ಒಡೆ ಪೋಪುನಂದು ಗೊತ್ತಿಚ್ಚಿ ಕಾರ್ಲದಂಜೇ ಪೋಪುನು ದಾಗಲ ಜಾಸ್ತಿ ಅದು ದಯಪಂಡ ರೋಡ್ ಎಡ್ಡೆ ಉಂಡದೆ ಖುಷಿ ಆಪುಂಡು ಹೋರೆಲ್ಲ ತುಲೆ ರೋಡು ಇಂಚ ಓಕೆ ಒಡೆಗೆ ಅಂದು ಪೋಯಿ ತಿರ್ಗದು ಬರ್ತ ಎಂಗ್ಲು ಬಾರಾಡಿದೆ ಅಂಚೆ ಇರುತ್ತ ಬಾರಾಡಿ ಬಿಡು ಕಂಬಳಪುರ ಹಾಪುಣದೆ ಅವ್ರು ದಯಪಂಡ ಅವಳು ಈ ಫಾಲ್ಸ್ ಉಂಟು ಜೋಗ್ ಫಾಲ್ಸ್ ಹಿಂಗಲ್ಲ ಬಾರಾಡಿದ ತೂಕ ಬಾರಾಡಿ ಫಾಲ್ಸ್ ಏನ ಬಾರಾಡಿ ಫಾಲ್ಸ್ ಸಾರಿ ಪನ್ನು ಮಾರ ಹಾಂ ಓಕೆ ಬಾರಾಡಿದ ರೋಡ್ ಎಡ್ಡೆಂಡು ಫುಲ್ ಕಾಂಕ್ರೀಟ್ ರೋಡು ಆಡ ಬರ್ಸ ಉಂಡಿಯೇ ಇನಿ ಬರ್ಸನೇ ಬರ್ಸ ಎಡ್ಡೆ ಸೇತುವೆ ಉಂಡು ತುಲೆ ಸೇತುವೆ ನೀರು ಪೋಂದುಂಡು ಭಾರಿ ಒಂಜಿ ಫಾಸ್ಟ್ ಉಂಡು ಬರ್ಸ ಅಂಚ ಉಂಡದು ಬೊಲ್ಲ ಪೋಂದುಂಡು ಒಡೆಗೊಂದು ಗೊತ್ತಿಜ್ಜಿ ಉಲಾಯಿ ಪೋಂದುಲ್ಲ ಮಣ್ಣು ರೋಡ್ ಪೋರಂದಿಲ್ಲ ಒಡೆಗೊಂದು ಗೊತ್ತಿಜ್ಜಿ ಪೋಂದುಲ್ಲ ಬಾರಾಡಿದ ಫಾಲ್ಸ್ಗೆ ಇಲ್ಲದ ಕಲ್ಲ ನಡುಟು ಮದ ಪೋಂದಿಲ್ಲ ಒಡೆಗ ಬತ್ತಂದು ದಾಗಲ ನೀರ್ದ ಒಂದು ಶಬ್ದ ಕೇನುಂಡು ಓಲೊಂದು ಕರೆಕ್ಟ್ ಗೊತ್ತಿಜ್ಜಿ ಒಕ್ಕಡಾಡಿ ಜನ ಉಳ್ಳೇರು ಮಾತೆಲ್ಲ ಪಕ್ಕ ಬಿದಾಯರು ಹೋಯರು ಬಂಡೆ ಕಾಲಡು ಪೂರ ನಡ್ಕೊಂಡು ಪೋರುಂಡಿಗೆ ತಿರ್ತು ಬಂಡೆ ಕಾಲದ್ದು ಮಿತ್ತು ನಡ್ಕೊಂಡು ಪೋಂದಿಲ್ಲ ಜಾರು ದಾಗಲ ಒಂದು ಫಾಲ್ಸ್ ಹೆಂಗಲ್ಲ ಆರ್ಬಿಡ್ಲ ಇತ್ತಂಡಿಗೆ ನೀರು ಪೋಂದುಂಡು ಫಾಲ್ಸ್ ಉಂಡು ಎದುರು ಪೋನಾಗ ದಾಗಲ ಒಂದು ಲೈಟ್ ಬರ್ಸದಂಡು ಎದುರು ಪೋರ್ಲತ್ತು ಪಿರ ಬರಲತ್ತು ಚಂಡಿಯನ್ನು ಪೋಂಡು ಅಬ್ಬಾ ಸಾಕಾಂಡಿ ಒಂದು ತೀರ್ತು ಪೋನಾಗ ಬರ್ಸ ಬತ್ತಂಡು ನವಿಲು ಫುಲ್ಲುದನ್ನು ಸಾಕಾಂಡಿ ತೀರ್ತು ಪೋನಾಗನೇ ಬರ್ಸ ಬತ್ತಂಡು ಬಾರಡಿ ಫಾಲ್ಸ್ ಅವಲಿ ರಿಟರ್ನ್ ಬರ್ತೀನಿ ಬ್ಯಾಡ್ ಲಕ್ ನಾನೂರು ಬತ್ತು ಕರೆಕ್ಟ್ ವಿಡಿಯೋ ಕೊಡು ಪ್ಲೇಸ್ ಎಡ್ಡುಂಡು ಓಕೆ ತಿಕ್ಕಿದ